ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಕೋಆರ್ಡಿನೇಟ್ ಫುಲ್ ಬರ್ಸ ಬರ್ತದೆ ಪಂಡ ಗಾಳಿ ಬರ್ಸರ್ದು ಅದು ಇಂಕ ಸೋಲಾರ್ ದರ್ಪಲ್ದ ಅವಸ್ಥೆ ಹೊರತ್ತಲೆ ಅರ್ಧ ಬಸಿ ಬೂರ್ದು ತರ್ಪಲ್ದ ಮಿತ್ತೆ ಫುಲ್ಲು ನೀರು ಇರ್ಕುದು. ನಾನೊಂತೆ ಒಂಚೂರು ಅರ್ಧ ಬಾಕಿ ಉಂಡು ಬೂರಿಯರ. ಇತ್ತೆನೆತ್ತ ಉಲಯೋರ ಎಂಚೊಂದೊಂದು ತುಕ್ಕ ಇದು ಬಾಕಿ ಆತನ ಪಂಡದು ಇತ್ತನಿಕ್ಲೆ ತೋಜುಂಡು ಪೊಂಜಿ ಒಂಜಿ ಅರ್ಧ ಬಸಿ ಬಾಕಿ ಆತನ ಬೂರಿಯರ. ಸೋಲಾರ್ ತರ್ಪಲ್ ಪಂಡ ಮಾಮೂಲು ಅದು ಈ ಕಂಗ್ ಇತ್ತನಕ್ಲೆ ಮಾತ್ರ ಗೊತ್ತಿಪ್ಪು ಪಂಡ ಬಜ್ಜೆ ಉಂಗುವೆರೆ ಪಾಡ್ನಂಚಿನ ಒಂಜಿ ವ್ಯವಸ್ಥೆ. ಈ ಬರ್ಸ ಬತ್ತನಲ ಈ ಬಜ್ಜೆ ಈ ಚಂಡಿ ಆವೊಂದು ಲೆಕ್ಕ ಪಂಡ ನೆತ್ತೊಲೆ ಪಾಡ್ನ ಚಂಡಿ ಆಪುಜಿ ಒಂಜಿ ಚೂರು ದೊಂಬು ಬತ್ತಂಡೆ ಅವು ಒಂದು ಮಸ್ತ್ ಹೀಟ್ ಆಪುಂಡು. ನೆತ್ತ ಉಲಾಯಿ ಪೊಗ್ಗೆರ್ಲ ಬಂಗ ಆಪುನ ಪಂಡ ಬೆಚ್ಚ ಆತಲ ಬೆಚ್ಚ ಉಪ್ಪುಂಡು ಈ ಜಾಗೆ. ಒಂದು ಪಂಡ ಬಜ್ಜೆ ಪೂರ ಸ್ಟಾಕ್ ಪಾಡ್ನಂಚಿನ ಬಜ್ಜೆ ಎತ್ತಂದೆ ತಾರೆ ಇಂಚ ಪೂರ ಪಾಡ್ಯರ ಆಪುಂಡು. ಉಂದು ಇತ್ತೆ ಬೂರ್ದುಂಡು ಉಂದುನು ಇತ್ತೆ ಫುಲ್ ಕ್ಲೀನ್ ಮಂತುದು ವಾಪಸ್ ಕಟ್ವೆರ್ ಅವು ಎಂಚ ಕಟ್ವೆರ್ ಪಂಡದು ಈ ವಿಡಿಯೋಡು ಯಾನಿಕ್ಲೆ ಫುಲ್ ತೋಜವೆ.
ಫೈನಲಿ ವರ್ಕ್ ಪೂರ ಕಂಪ್ಲೀಟ್ ಆಂಡ್ ತೂಲೆ ಫುಲ್ ರೆಡಿ ಮನ್ಪೇರು. ಈ ಇಂದು ರೆಡಿ ಮನ್ಪೇರೆ ಪಂಡ ಒಂಜಿ ಫುಲ್ ಡೇ ಬೋಡಾಂಡು ಪಂಡ ಒಂಜಿ 10 o'clock ಸ್ಟಾರ್ಟ್ ಮಂತ್ ನಾವು ಒಂಜಿ 6:30 ಮುಟ್ಟ ವರ್ಕ್ ಇತ್ತಂಡು. ಇತ್ತೇನೆ ತೂಲೆ ಆಯ್ತುಲೆ ಇಂದು ದುಂಬುದ ಇಟ್ಟು ಮಸ್ತ್ ಅಗಲ ಉಂಡು ಪಂಡ ಮಸ್ತ್ ಮಲ್ಲ ಮಲ್ದೆರ್ ದುಂಬುದ ಈ ಶೇಪ್ ಇಜ್ಜಾಂಡು ಇಂದು ಇತ್ತದವು ಮಸ್ತ್ ಅಗಲ ಉಂಡು ಮಸ್ತ್ ಜಾಗೆಲ ಆತುಂಡು. Thank you for watching.